ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೋಳರು ಮಾತಾಡಲ್ಲ ಸುಲೈತೆ ಮಸ್ತ್ ದಿನ ಅಂಡ್ ಎಂಕಳತೆ ಪಿದೈ ಬರಂದೆ ಯಾನ್ಲ ಬಂಗುಳ. ಸೊ ಇತ್ತ ಇನ್ನು ಎಂಕಳತೆ 2 ಜನ ಪಿದೈ ಬರ್ತದ. ಸೊ ಇನಿತ್ತ ವಿಶೇಷದಾಯ್ತು ಬಂಡ ಎಂಕಳತೆ 2 ಜನ ಒಂಜಿ ಎಲ್ಲಿ ಒಂಜಿ ಬಿಸ್ನೆಸ್ ಮನ್ಪಿರ ಶುರು ಮಾಡ್ತದಲ್ಲ. ಬಿಸ್ನೆಸ್ ಪಂಡ ಎಂಕಲ್ನ ಒಂಜಿ ಎಲ್ಲಿ ಒಂಜಿ ಅಮ್ಮನವಳ ಮಗಳ ಒಂಜಿ ಬಿಸ್ನೆಸ್. ಈ ಬಿಸ್ನೆಸ್ ದಾಯ್ತ ಬಂಡ ಬಿಸ್ನೆಸ್ ದಾಯ್ತ ಬಂಡ ಇಂಕಳೈತೆ ಎಂಚಂದ ಬಂಡ ಐತೆ. ಕೆಲವೊಂದು ಇಲ್ಲಲ್ಲ ತುಲೆಗೆ ಮನಿ ಪಂದಕ್ಕಳು ಒಂದು ಉಪ್ಪೇರು ಆಗ್ಲೇಗ ದಾಯ್ತ ಹಾಪಿಡ್ ಬಂಡ ಪೂರ ತಿನ್ನಿಯರ ಪತ್ಯರ ಪೂರ ಕೊರ್ದುಪ್ಪರು ಪಂಡ ಆಗ್ಲೇಗ ಈ ದೂರುನೂರ ಕೇನಿಯರ ಜನ ಉಪ್ಪುಜಿ ಪಂಡ ಆಗ್ಲು ದಾಯ್ತ ಅನ್ಪಿರಂತ ಬಂಡ ಏರಾಂಡ್ಲ ಬಿಣ್ಣೆರ ಬತ್ತೇರಂಡ ಆಗ್ಲ ಮಾತ್ರ ಇಂತ ಇಲ್ಲದ ಕುರಿತು ದೂರು ಊರ ಪನ್ಪಿರದ ಪಂಡಾಯ್ತು ಎಂಚಂದ ಆ ಎಂಚ ಮಲ್ತೆ ಇಂಬಿ ಎಂಚ ಮಲ್ತೆ ಆಳ ಕೊರ್ಜಲು ಇಂಬಲ 10 ಜಲು ಬೊಕ್ಕ ಅಗ್ಲಂಚ ಬಂಡೇರು ಮುಗ್ಲುಂಚ ಬಂಡೇರು ಇಂಚ ಪೂರ ಸಂಗತಿ ಪುಂಡು. ಐಕ್ ಯಾನ್ಲ ಬಂಗ್ಲೊಂಜಿ ಪ್ಲಾನ್ ಅಂತದ ಐನ್ ಎಂಕ್ಲೆ ಮಂತ್ರ ದಾನೆ ಎಂದ್ ಪಂಡ ಬಿಸ್ನೆಸ್ ಪಂಡ ಇಂಚಂದ ಪಂಡ ತುಲೆ ಇದು ಏರ್ನಾಡ ಒಂಜಿ ಒರಿಯನ ಬಗೆ ದೂರು ಪಣಪರತ ಐನ್ ಕೇನೊಡಾಬಿಡು ಪಂಡ ಕೆಲದಾಗ್ಲಿ ಇಂಟ್ರೆಸ್ಟ್ ಪೂಜಿ ಪಂಡ ಐನ್ ದಾಯ್ತೇನೆ ಕೇವಣೆ ಅಂದೆ. ಬಟ್ ಎಲ್ಲ ಬಂಗುಳ ಕೇನ್ ಪೈನ್ ಪಂಡ ಐಕೆ ಚಾರ್ಜ್ ಆಬಿಡು. ಏತ್ ಚಾರ್ಜ್ ಆಬಿಡು 500 ರೂಪಾಯಿ ಆಬಿಡು ಬುಕ್ಕ ಅಂದ ಪಂಡ ಒರಿಯನ ದೂರ ಮಾತ್ರ ಕೇವಣೆಗೆ ಬುಕ್ಕ 2 ಜನ ಅಂತ ಪಂಡ ಕಂಡನಿ ಮಿಂತ ಕಂಡನಿಲ ಬಿಡೇನಿದವಳ ಅಗ್ಲ 2 ಜನ ದೂರ ಕೇನೋಡ ಐಕೆ 1000 ರೂಪಾಯಿ ಆಬಿಡು ಪಂಡ ಐತೆ ಆಳ ಅಂಚ ಅಂತೇಳಿ ಇಂಚ ಅಂತೇಳಿ ಬಂದು ಪಂಡ ಐತೆ ಕೆಲವು ಅಂಚ ಸಂಗತಿ ಬರೋಪುಣದ ಬುಕ್ಕೊಂಜಿ ಇಂಚ ಅಂದ ಪಂಡ ಟೋಟಲ್ ಫ್ಯಾಮಿಲಿ ಮೆಂಬರ್ನ ಟೋಟಲ್ ಫ್ಯಾಮಿಲಿ ಮೆಂಬರ್ ಅಂದ ಪಂಡ ಇತ ಇಲ್ಲಲ್ಲಿ 8 ಜನ ಉಳ್ಳರ ಅಗ್ಲ ಪೂರ ದೂರನು ಇತ ಕೆಲವುದಾಗಲೇ ಪಂಪೇರು ಆಡೆ ಗೀಡೆ ಪೋದು. ಸೊ ಅವು ಅಗತ್ಯ ಇಜ್ಜಿದ ನನ್ನ ಏರಿಯಾಗಲ ಎಂಕ್ಲಿನ ಕಾಂಟ್ಯಾಕ್ಟ್ ಮಾತ್ರ ಎನ್ನ ಬಂಗುಲ್ಲ. ಬಟ್ ಐಕೆ ಚಾರ್ಜ್ ಆಬಿಡು ಪಂಡ ಅದೇ ಬಂಗು ಚಾರ್ಜಿಂದ ಪಂಡ ಎಂಕ್ಲಿಗೆ ಒರಿಯೋರಿಗೆ 500 ರೂಪಾಯಿ ತಂಜನೆ ಪಂಡ ನಿಕ್ಲಿಲ್ಲ 8 ಜನ ಸದಸ್ಯರು ಹೊಡ್ಯಾರ. ಐನ್ ಲೆಕ್ಕ ಕೊಟ್ಟದು ಎಂಕ್ಲಿಗೆ ಕೊರಿಯರ್ನಾಂಡ್ ಪಂಡ ಪೇಮೆಂಟ್ ಬುಕ್ ಎಂಕ್ಲ ಆ ರೀತಿಯ ಬಿಸ್ನೆಸ್ ಬುಕ್ ಈ ಬಿಸ್ನೆಸ್ ಎಂಚಂದ ಈ ಕೆಲವುದಾಗ್ಲಿಗೆ ಮಂಡ್ಯ ಚಾವು ಏರಿಯಾಗಿಂದ ಮಂಡ ಐತೆ ಇಲ್ಲಿಲ್ಲಡೆ ಪೋದು ದೂರು ಪಣಪೇರದ ಇದು ಒಂಜಿ ಫ್ಯಾಮಿಡು ಎಂಚಂದ ಪಂಡ ಇದೇ ಬಿನ್ನರ್ ಕಟ್ಟದು ಬರ್ಪೇರೆ ಒಂಜಿ ಇಲ್ಲಡೆ ಇತ ದೂರು ಪನ್ಪುಣಾಗ್ಲು ಆಗ್ಲಿಕ್ಲೋ ಒಂದು ಬುಕ್ಕರುಡ ಪನ್ಪೇರೆ ಅಂಚ ಇಂಚ ಅಂದು ಅಗ್ಲೇ ಮಂಡ ಚಾವು ದಯವಿಟ್ಟು ಎಂಕ್ಲ 2 ಜನ ಬರ್ತದೈತೆ ಈ ಬಿಸ್ನೆಸ್ ಮನ್ಪೇರ. ಸೊ ಪಕ್ಕ ನಿಗ್ಲೇ 2 ಅಂಚೆ ಮೀನು ಇದೈತೆ ಸಂಭವ ಉತ್ತುಂಡ ಎನ್ನೆಲ್ಲ ಬಂಗುಲ್ನ ಕಾಂಟ್ಯಾಕ್ಟ್ ಮಾಡ್ತಾರಂಡ ನಿಗ್ಲೆಗೆ ಸುಲಾ ಬಡಾವು. ಓಕೆನಾ ಫ್ರೆಂಡ್ಸ್ ಪಂಡ ಇಂಥ ಒಂಜಿ ಎಂಕ್ಲೊಂಜಿ ಬಿಸ್ನೆಸ್ ಮೈಂಡ್ ಇಂಥ ಪಂಡ ಎಂಕ್ಲೈತೆ ಇಂಚನೇ ಕುಳೊಂದು 2 ಜನ ಒಂದು ಯೋಚನೆ ಬಂತಾನೆ ಎಂಚಂದ ಪಂಡ ಇದು 8 ಜನಕ್ಲು ಪೂರ ಅಗ್ಲ ಕುರಿತು ಮುಗ್ಲ ಕುರಿತು ದೂರು ಪನ್ಪೇರತ. ಸೊ ಅಗ್ಲಿಗೆ ಲಾಭದಾಲ ಹೆಜ್ಜಿ ಪಂಡ ದಾಲ ಲಾಭ ಹೆಜ್ಜಿ ಒಕ್ಕಡೆ ಪಂಡ ಒಂದು ಬೋಪೇರು ಪಂಡ 2 ಮಾತ್ರ ಇಕ್ಕು. ಬಟ್ ಎಂಕ್ಲಿಗೆ ಅಂಚತ್ತು ಎಂಕ್ಲಿಗೆ ಎಂಚಂದ ಪಂಡ ನಿಗ್ಲ ಇದೆಲ್ಲ ದೂರು ಮೀನು ಉತ್ತುಂಡ ಎಂಕ್ಲಡೆ ಪನ್ಲೆ ಎಂಕ್ಲೈನ ಕೇನ್ಪ ಕಂಡು ಪರೆಕ್ಟ್ ಕೇಂದ್ರ ಇತ್ತೆ ಕೆಲವು ಸರ್ತಿ ನೆನಪಿಡ ಆಗ್ಲೇಗ ಇದು ಕೆಲವು ಇಲ್ಲಲ್ಲ ಪೂರ ಎಂಚಂಡ ದೂರು ಪನ್ನೋದಾಗ್ಬಿಡು ಅಂಚ ಕೇವನಾಗ್ಲೇ ಎಲ್ಲ ಪೂಜಾರು ಅದು ಆಗ್ಲಿನ ಸೈಡ್ ಪಂಡ ಆಗ್ಲಿಗೆ ಅಂಚೊಂಜಿ ಬೇಜಾರಾಗ್ಬಿಡದ ಆಯ್ಕೆ ಎಲ್ಲ ಬಂಗ್ಳದಾನೆ ಅನ್ಪಂಡ ಎಂಕ್ಲ ಕೇನ್ಪ ನಿಗ್ಲ ಎಂಚಿನ ಪಂಡಲ್ಲ ಎಂಕ್ಲ ಐನಕ್ಕೆ ಉಂಕುಟುಪ 2 ಜನ ಉಂಕುಟ್ಟದು ಮುಖ ಎಂಕ್ಲ ಇಕ್ಕಿದೆಲ್ಲ ಪರಿಹಾರದ ಅಲಜ್ಜಿ ಎಂಚಪುರ ಪಿರೋಡು ಎಂಕ್ಲದೆಲ್ಲ ಪಣ್ ಪೂಜಾ ಎಂಕ್ಲ ಸಂಭವ ಆಯ್ತಂಡ ಎಂಕ್ಲ ಬಿಸ್ನೆಸ್ ಅವು. ಸೊ ಇಂಚ ಪೂರ ಸಂಗತಿ ಅಂಚದು ಬುಕ್ಕ ಐನ ಎಂಕ್ಲ 2 ಪಣೀರ ಪೂಜ ಪಂಡ ಅಗ್ಲಂಚ ಪಂಡೇರು ಮುಗ್ಲಿಂಚ ಪಂಡೇರು ದಾಲ ಪಣೀರ ಎಂಕ್ಲನೇ ಪುಂಡು. ಸೊ ಇಂಚಿನ ಪೂರ ಸಂಗತಿ ಅದ ಎನ್ನೆಲ್ಲ ಬಂಗುಲ್ಲ ಅದು ಬಂಗು ಎಂಕ್ಲ 2 ಜನ ಇಂಥ ಲಾಗ್ ಈ ರೀತಿ ಉಂಟು ಪಂಡ ಒಂಜಿ ಬಿಸ್ನೆಸ್ ಮಲ್ಪನೆ ಅಂತ ಪ್ಲಾನ್ ಅಂತಾನೆ ಎಂಕ್ಲ. ಸೊ ಅಂಚ ಅದು ದೈತನ್ನ ನಿಗ್ಲೆಗ್ ಇಂಚಿನ ದೂರು ಪಣೀರೊತ್ತುಂಡ ಮುಖದೈತಲ್ಲ ಒಂಜಿ ಅಂಚೆ ಅಂದು ಚಾಡಿ ಪಣೀರೊತ್ತುಂಡ ನೆನ ಪೂರ ಎಂಕ್ಲಡ ಪಲ್ಲೆ ಎಂಗ್ಳದಾಯ್ತು ಅನ್ಪಂಡ ಏರ್ಲ ಐನು
ಶೇರ್ ಮನ್ ಪೂಜಾ ಮುಖ ಏರೆಗಳ ಪನ್ ಪೂಜಾ ಓಕೆ ಅಂಚನೆ ಎಂಕ್ಲೆ 2 ಜನ ಕಾಂಟ್ಯಾಕ್ಟ್ ಮಂತಾಂಡ ನಿಕ್ಲೆಗ್ ಪಂಡ ನಿಕ್ಲೆಗ್ ಖರ್ಚುಂಡು ಪಂಡ ಪೈಸೆ ಕೂಡ ಆಪಡು ಅಥವಾ ಹಂಗು ಧರ್ಮ ಗೊತ್ತು ಪಂಡ ಪಂಡ ತೆಂಕಳ ಒಂಜಂಜ ಜನಕ್ಕೂ 500 ರೂಪಾಯಿ ಅಂಚನೆ ಓಕೆನಾ. ಸೊ ಅಂಚದ ಎನ್ನೆಲ್ಲ ಬಂಗುಲ್ನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಈ ಒಂಜಿ ಬಿಸ್ನೆಸ್ಗೆ ಓಕೆನಾ. ಸೊ ಎಂಕ್ಲೆ ಪ್ರೋತ್ಸಾಹ ಕೊರ್ಲೆ ಎಂಕ್ಲೆ. ಸೊ ಅಂಚೆ ಅದು ಬಂಗು ಉಂಕುಟ್ನೆ ಮಾತ್ರ ಬಟ್ ಅಲ್ಲಿ ಉಲ್ಟಗೆಡ್ಡ ಅದೆಲ್ಲ ಪನೀರ್ ಜಲ್ ಪಣ್ಪು ಜಲ್ಗೆ ಅಲ್ಲಿ ನಾತೆಗೆ ಅಲ್ಲಿ ಉಂಕುಟ ಒಂದು ಉಪ್ಪಳು. ಸೊ ಅಂಚೆ ಬರ ಇಂಥ ಒಂಜಿ ಎಲ್ಲಿ ಒಂಜಿ ಬಿಸ್ನೆಸ್ ಒಂಜಿ ಪ್ಲಾನ್ಗೆ ಎಂಕ್ಲ ಪಿದಾಡ್ದೈನಿ ಬಯದ ಪೊರ್ತುಗು ಏಪಳದವೆ ಎಂಕ್ಲ ಒಂಜಿ ಈ ಒಂಜಿ ಮಾರ್ಗ ಪಂಡತ್ತೆ ಸುಮಾರು ದಿನ ಎಂಕ್ಲೆಗೆ ಈ ಒಂಜಿ ರೀತಿ ಪೋವಂದೆ. ಸೊ ಅಂಚೆ ಮನಿ ಪಂದೆ ಕುಲ್ಲುದು ಡ್ಯೂಟಿರ ಮುಗಿತದು ಒಂಜಿ ಪಾರ್ಟ್ ಟೈಮ್ ಬಿಸ್ನೆಸ್ ಮಲ್ಪಗ ಅಂದು ಪ್ಲಾನ್ ಮಾಡ್ತಾನೆ ಎಲ್ಲ ಬಂಗ್ಲು ಅದ ಬಂಗೋ. ಸೊ ಅಂಚಾದು ಅಂಚೆ ಪೂರ ಸಂಗತಿ ಆತನು 2 ಜನ ತಲ. ಸೊ ನಿಕ್ಲೆ ತನಲ ಒಂಜಿ ಅಂಚಿನಂಜಿ ಇಂಟ್ರೆಸ್ಟ್ ಇರ್ತದ ಎಂಕ್ಲೇನು ಕಾಂಟ್ಯಾಕ್ಟ್ ಮನ್ಪೊಳಿ ಅದ ಬಂಗು ದಾನ ನೆನಪಂಗು ಅಂದ ತೆಡ್ಡೆದ ಬಿಸ್ನೆಸ್ ಅವು ಎಡ್ಡೆಂಜಿ ಐಡಿಯಾ ಅದ ನಮ್ಮಣ ಪಣ ಈ ಬಿಸ್ನೆಸ್ ಏರ್ಲ ಶುರು ಮಂತದು ಪೈರೆ ಎಂಕ್ಲ ಮಾತ್ರ ಶುರು ಮಾಡ್ಬಿಡುತ್ತೆ ಫಸ್ಟಿಗೆ ಎಂಕ್ಲ ಆಫೀಸ್ ಪೂರ ಶುರು ಆಗ್ಬಿಡೋದನ ಮಲ್ಲೆ ಮಲ್ಲೆಡೆ. ಸೊ ದಯತೆಲ್ಲ ಉತ್ತರ ಎಂಕ್ಲೆ ಬರ್ತದೆ ಪನೋಳಿ ಓಕೆ. ಸೊ ಅಂಚಾದೀನಿ ಈ ರೀತಿದ ಒಂಜಿ ಬ್ಲಾಗ್ಸ್ ಎಂಕ್ಲ ಪೋಂದುಲ ಎಲ್ಲ ಬಂಗುಲ ಅಂಚದ ಕತ್ತಲ ಪೂರ ಆತಂಡು. ಸೊ ಇತ್ತ ಎಂಕ್ಲ ಒಂಜಿ ಪ್ಲಾನ್ ಅಂದ್ ಬಂಡ ಏರು ಪೂರ ಇಂದು ಮಲ್ಪೇರು ಏರೆಗೂರ ಇಂಟ್ರೆಸ್ಟ್ ಉಂಡು ಐನು ಪೂರ ಎಂಕ್ಲ ಚೆಕ್ ಮಾಡಿಬಿಡಾಬುಡು ಅದ ಹಂಗು ಒಳ್ಳೆ ಗಾಡಿ ಬರ ಹೋಗ್ಬಿಡಾಗೆ. ಸೊ ಎಂಕ್ಲೆ ಗಾಡಿ ಬರ ಪೋಂದುಂಡು. ಸೊ ಎಂಕ್ಲೆ ಮಾಮೂಲಿ ಎಂಕ್ಲ ರೂಟ್ ಉಂದು ಎಪ್ಪಳ ಪೋಪು ನಾವು. ಸೊ ಅಂಚೆ ಪಾತೆ ಒಂದು ಪೋನಾಗ ಇಂಚೊಂಜಿ ಬಿಸ್ನೆಸ್ ಒಂಜಿ ಎಂಕ್ಲಂಜಿ ಒಂಜಿ ಯೋಚನೆ ಆತನೆ ಎಂಕ್ಲ ಬಂಗುಗಳ. ಸೊ ಅಂಚದು ದಟ್ಟಿದ್ದ ತೊಂದರೆ ಬಂಡ ಅವೇ ಆಡೆ ಎಡೆ ಪೋದು ಆಯಿಲಡೆ ಈಲಡೆ ಮಿತ್ತೆಲಡೆ ತಿರ್ತೆಲಡೆ ಜಪ್ಪಗು ಬುಕ್ಕೊಂಜಿ ಕೆಲವೊಂಜಿ ತಿಗಡ್ದು ಹೆಂಚಾಪ್ ನೋಡ ಒಂಜಿ ಇಲ್ಲುಪ್ಪುಡು. ಸೊ ಅವಳುಕ್ಕಳು ಒಂದು ಈ ರೀತಿ ಅಗ್ಲ ಮಗ್ಲನ್ನ ದೂರ ಬನ್ಪೇರತ. ಸೊ ಅಗ್ಲೇ ಪೂರ ಇಂದು ಭಯಂಕರ ಒಂಜಿ ಪೆಟ್ಟಾವು ಪಂಡ ಎಂಕ್ಲನ್ನ ಓವರ್ಟೇಕ್ ಅನ್ಪೇರು. ಸೊ ಇಟ್ಟು ಪೂರ ಎಂಕ್ಲು ಚೂರು ಕೇರ್ಫುಲ್ ಆದ ಬೋರ್ಡು ದಯಮಾಡಿ ಎಂಕ್ಲೆಗೆ ಅವು ಆ ಬಿಸ್ನೆಸ್ದ ಮೈನ್ ಕಾಂಪಿಟೇಷನ್ ಅಂಡ ಆಗಲೇ ಅದ ಅಂಚೆ ಬರೋ ಸಂಗತಿ ಅದಕ್ಕೆ. ಸೊ ಅಂಚಿನ ಬರೋ ಸಂಗತಿ ಇಂಥ ಬ್ಲಾಗ್ ಈ ರೀತಿ ಇರುತ್ತೆ ಎಂಕ್ಲೆ 2 ಜಂಟಲ ಅದ ಹಂಗು ಹಾಯ್ ಒನ್ ಹೋಯ್ ನಮ್ಮ ಅಂಚೆ ಹೋಯ್ ತುಲ ತೆಂಕ್ಳತೆ ಮುಳಂಚ ಪೋಂದುಲ ತೆಂಕ್ಳ ತೀರದ ಫ್ರೆಂಡ್ಸ್ ಎಂಕ್ಲೈತೆ ಇಂಥ ಬಿಸ್ನೆಸ್ ಈ ರೀತಿ ಮಲ್ಪಡಂಜಿ ಪ್ಲ್ಯಾನ್ ಮಂತದ. ಸೊ ಇಂಥ ಎಂಕ್ಲ ಬ್ಲಾಗ್ ಇಡೀ ಉಂತಂದುಲ್ಲ ನಿಕ್ಲೆ ಐತಲ್ಲ ಬಿಸ್ನೆಸ್ ಎಂಕ್ವೈರಿ ಇತ್ತಲ್ಲ ಎಂಕ್ಲಿಗೆ ಮೈಲ್ ಮನ್ಪಳೆ ಬಾಯ್